ಹಾಯ್ ಬೊಕ್ಕ ಮಾತೆರ್ಲ ಎಂಚ ಉಲ್ಲರ್ ಯಾನ್ ಹುಷಾರುಲ್ಲೆ ಯಾನಿನಿ ಇಲ್ಲಡೆ ಉಲ್ಲೆ. ಅಕ್ಲ್ ಮಾಮನಕ್ಲು ಮಾಮ ಬೊಕ್ಕ ಮೈತ್ನೆ ಪೋಯೆರ್ ಅಕ್ಲ್ನ ಊರುಗು ಪೋಯೆರ್. ಬೊಕ್ಕ ಬೊಕ್ಕ ದಾನೆ ವಿಶೇಷ ಪರ್ಬ ಎದುರು ಬರೊಂದುಂಡು. ಇನಿ ಐತಾರತೆ ಎಲ್ಲಂಜಿ ಎಲ್ಲೆ ಸೋಮಾರತ್ತು ಬೊಕ್ಕೊಂಜಿ ಸೋಮಾರ ನಂಕ್ ನೀರು ಮೀಯರೆಗ್. ಯಾನ್ ಕೋಡನೆಕ್ ಪಾರ್ಕ್ ಪೋತತ್ತೆ. ಪಾರ್ಕ್ ಪೋತಿನ ಐತ ಅಂಚಿಡ್ದು ಕಡ್ಲಕೆರೆತ ಅಂಚಿಡ್ದು ಅವು ಉಂದುಂಡು ಎಂಚಿನ ಗೊತ್ತುಂಡೆ ನಮ್ಮ ಕಂಬಳ ಆಪಿನ ಅಲ್ಪದ ಒಂತೆ ವೀಡಿಯೋ ಮಲ್ತುದೆ ಅವೇನ್ ಇನಿ ತೋಜ್ಪಾವೆ ನಿಕ್ಲೆಗ್ ಅಂಚಾಂಡ ತೂಕನೆ. ಉಂದು ರಾಣಿ ಅಬ್ಬಕ್ಕನ ಒಂಜಿ ಪ್ರತಿಮೆ ಮಲ್ತುದೆರ್. ಐತ ಇಂಚಿಡ್ದ್ ಮಲ್ಲ ವೇದಿಕೆ ತೋಜುಂಡತೆ ಉಂದು ಉಂದೆಟ್ ಮಾತ ಈ ಕಂಬಳ ಇಪ್ಪುನಗ ಶಾಸಕೆರ್ ಬೇತೆ ಮಾತ ಗಣ್ಯ ಗಣ್ಯ ವ್ಯಕ್ತಿನಕುಲು ಪೂರ ಬತ್ತುದು ಐಟ್ ಮಾತ ಪ್ರೋಗ್ರಾಮ್ ಮಾತ ಇಪ್ಪುಂಡು ಪನ್ನಗ ಅಕಲ್ನ ಭಾಷಣ ಉಂದು ಪೂರ. ಇತ್ತೆ ತೋಜಾಯಿನ ಕಟ್ಟಡ ತೂಲೆ ಉಂದು ಉಂದು ಐತ ಪೂರ ಒಂಜಿ ಗ್ರೌಂಡ್ ದಲಕ ಪೂರ ಉಂಡು. ಅಲ್ಲೇ ಉಂದು ಕಟ್ಟಡೊಡು ಮಾತೆರ್ಲ ಜನಸಂಖ್ಯೆ ಪೊಂಜೊನಕುಲು ಮಾತ ಪೋಯಿನಕುಲು ಮಿತ್ತ್ ಕುಲ್ಲರೆ ಉಂಡು ಇಂಚಿದೆಟ್ ಅಂಚಿದೆಟ್ ಪೂರ ಅಂಜನಕುಲು ಇಪ್ಪೆರ್. ಉಂದು ಕೋಟಿ ಅಂಚನೆ ಚೆನ್ನಯ ರಡ್ಡ್ ಕರೆ. ಉಂದು ಬಾರಿ ಫೇಮಸ್ ಬೆದ್ರಡ್ ಸುಮಾರ್ ವರ್ಷೊಡ್ದಿಂಚಿಲ ಉಂಡು. ನಂಕ್ ಪೋಯಿನಕ್ಲೆ ಮಾತ ಉಂತುನೆಗ್ ದಾಲ ತೊಂದ್ರೆ ಇಜ್ಜಿ. ಅಂಚನೆ ಆ ಟೈಮ್ ಡ್ಲ ಒಂಜಿ ವೀಡಿಯೋ ಮಲ್ತುದಿತ್ತೆ ಯಾನ್. ಮಸ್ತ್ ಸಂತೆ ಬರ್ಪುಂಡು ಮಾತ ಸಂತೆ ಸಾಮಗ್ರಿ ಮಸ್ತ್ ಉಪ್ಪುಂಡು. ತೂಪಿನಂಚಿನ ಒಂಜಿ ದುಂಬು ಮಾತ ಯಾನ್ ಪೋವೊಂದಿತ್ತಿಜಿ ಪಂಡ ಕಂಬಳ ಪೂರ ಅಂಜನಕ್ಲು ಪೋಪುನು ಪಂಡುದು ಪೋವೊಂದಿತ್ತಿಜಿ. ಇತ್ತೆ ಮಸ್ತ್ ಜನ ಪೊಂಜೋವು ಪೋಪೆರತೆ. ಅಂಚ ಯಾನ್ಲ ಪೋಯಿ ಸರ್ತಿ ಪೋದು ಪೋಯಿ ಸರ್ತಿ ದುಂಬು ಸರ್ತಿ ದಾನ್ನ ಒಂಜಿ ವೀಡಿಯೋ ಪಾಡ್ದೆ ನಮನ ಒಂದೆಟ್ ಉಂಡು. ತೂವೊಡುಂದಿತ್ತುಂಡ ತೂಲೆ. ಮಾತ ಬೇತೆ ಬೇತೆ ವೀಡಿಯೋಲು ಉಲ್ಲ ಒಂತೆ ಚೆಕ್ ಮಲ್ಪುಲೆ ತಿಕ್ಕುಂಡು ನಿಕ್ಲೆಗ್. ಸಬ್ಸ್ಕ್ರೈಬ್ ಮಲ್ದಿನಕ್ಲೆಗ್ ಮಾತೆರೆಗ್ಲ ತಿಕ್ಕುಂಡು. ಬೊಕ್ಕ ಉಂದು ಉಂಡತೆ ಮಸ್ತ್ ವಿಶಾಲ ಜಾಗ. ಬಾರಿ ಶೋಕುಂಡು. ಕಾರ್ ಮಾತ ತಿರುಗುದು ಪೋವರೆಗ್ ಆವಡ್ ಅತ್ತುಂಡ ಉಂದೆಕ್ ಮಾತ ಬಾರಿ ಎಡ್ಡೆ ಉಂಡು. ಒಂಜಿ ಸರ್ತಿ ಪ್ಲೇಸ್ ಅಡೆ ಬತ್ತಿನಕುಲು ಇಡೆಗ್ ಬಲ್ಲೆ ಬತ್ತುದು ಒಂಜಿ ಚೂರು ತೂಲೆ. ಮಸ್ತ್ ಶೋಕುಂಡು ಖುಷಿ ಆಪುಂಡು. ಒಂಜಿ ತಾಳ್ಮೆಡ್ ಕುಲೋನುಲಿ ಸಮಾಧಾನೊಡು ಪುರ್ಸೊತ್ತು ಇತ್ತುಂಡ. ಒಂಜಿ ಬಯ್ಯಾನಗ ಮಿನಿ ಮಧ್ಯಾಹ್ನಡ್ ಬೊಕ್ಕ ಒಂಜಿ ರಡ್ಡ್ ಗಂಟೆ ಡ್ದ್ ಬೊಕ್ಕ ಪೋಂಡ ಮಾತ ತಿರುಗುದು ತೂದು ಬರೊಲಿ. ಅಂಚ ಬೊಕ್ಕ ಅಲ್ತುಡ್ದು ಎಂಕುಲು ಪಿದಾಡಿಯ ತೂಲೆ ಉಂದೊಂಜಿ ಅಲ್ಪನೆ ಒಂಜಿ ಕಾರಂಜಿ ಇತ್ತುಂಡು ಐತಲ ಒಂಜಿ ವೀಡಿಯೋ ಮಲ್ತೆ. ಉಂದು ಪಂಡ ಈ ಸಂಜೀವ ಶೆಟ್ಟಿ ಹಾಲ್ ದಲ್ಪ ಉಂದು ಹಾಲ್ ದ ಉಂಡು ತೂಲೆ ಉಂದು ಹಾಲ್ ದ ಪಾಗರ ಉಂದು ಅಂಚಿದ ತೋಜುನನೆ ಸಂಜೀವ ಶೆಟ್ಟಿ ಹಾಲ್. ಅಂಚ ಬಾರಿ ಶೋಕುಂಡು ಅವ್ಲ. ಅಂಚ ಎಂಕುಲು ತೂದು ಬತ್ತ. ಇತ್ತೆ ಬೊಕ ದಾದ ಗೊತ್ತುಂಡೆ ಈ ದೀಪಾವಳಿದ ಬಗ್ಗೆ ಪನ್ನರ ಪಂತರತೆ ಕೋಡೆ ಯಾನ್ ಮೀಪುನೆತ್ತ ಬಗ್ಗೆ ಪಂತೆ. ಇತ್ತೆ ಪನೊಡುಂದಂಡ ಇತ್ತೆ ಪನ್ಪಿನಿ ಬಲಿಯೇಂದ್ರನ ಬಗ್ಗೆ. ಈ ಬಲಿಯೇಂದ್ರ ಉಲ್ಲತೆ ಈ ಉಂಬೆ ರಕ್ಕಸ ಕುಲೊಟ್ಟು ಪುಟ್ಟಿಡಲ ಉಂಬೆ ಬಾರಿ ಎಡ್ಡೆ ವ್ಯಕ್ತಿಗೆ. ಅಂಚಾದ್ ಆಯನ ಎಡ್ಡೆತನನ್ ಬಳಸವೊಂದೇ ಆಯನ ಒಂಜಿ ಪಂಡ ರಕ್ಕಸೆರ್ ಇನಿಯತ್ ಎಲ್ಲೆ ಮಾತ ಕಂಟಕೇರ್ ಪನ್ಪಿನ ಒಂಜಿ ಉದ್ದೇಶಗು ಈ ಕೃಷ್ಣೆ ಪಂಡ ವಿಷ್ಣು ಕೃಷ್ಣೆ ಪೂರ ಒಂಜತೆ. ಆರ್ ಉಂದೆನ್ ಅರೆನ್ ಈ ಲೋಕೊಡ್ದು ಕಡಪುಡ್ರೆಗೋಸ್ಕರ ಒಂಜಿ ಉಪಾಯ ಮಲ್ಪುವೆರ್. ಉಪಾಯ ದಾದ ಪಂಡ ಅರೆಡನೆ ಪೋದು ಪನ್ಪೆರತೆ ದಾನ ಧರ್ಮೊಡು ಎತ್ತಿದ ಕೈಯಿಂದ್. ಇತ್ತೆಲ ಅಂಚನೆ ನಮ ಮಸ್ತ್ ದಾನ ಧರ್ಮ ಮಲ್ಪೊಂದು ಗೊತ್ತಂಡ ನಂಕ್ ಮೋಸ ಮಲ್ಪುನಕುಲೇ ಜಾಸ್ತಿ. ಆಂಡ ಆರ್ ಅವು ಆನಿ ಎಡ್ಡೆಗೋಸ್ಕರ ಮಲ್ತುದೆರ್. ಪಂಡ ನಮ್ಮ ದಿನೊಕು ಆರೆರ್ ಅಕ್ಲೆನ್ ಪೂರ ರಕ್ಕಸೆರೆನ್ ಕಡಪುಡ್ದು ನಂಕ್ ಒಂಜಿ ಎಡ್ಡೆ ದಿನ ಕೊರೊಡು ಪನ್ಪಿನೆಕ್ ಆರ್ ಆನಿ ಆ ಕೆಲಸ ಮಲ್ತುದೆರ್. ದಾದ ಪಂಡ ಒಂಜಿ ವಾಮನನ ರೂಪೊಡು ಪೋದು ಬಲಿ ಚಕ್ರವರ್ತಿಡ ಮೂಜಿ ಮುಟ್ಟು ಜಾಗ ಕೇನುವೆರ್. ಈ ಮೂಜಿ ಮುಟ್ಟುಡು ಈರ್ ದಾದ ಮಲ್ಪುವರ್ ಯಾನ್ ದಾದಾಂಡಲ ಮಲ್ಪುವೆ ಎಂಕ್ ಈ ಮೂಜಿ ಮುಟ್ಟು ಜಾಗ ಕೊರೊಡು ಪನ್ಪೆರ್. ಆಪಗ ಬಲಿಯೇಂದ್ರೆ ಆ ಒಂದು ಒಪ್ಪುವೆರ್. ಆ ಒಂದು ಒಪ್ಪುನಗ ಒಂಜಿ ಪಾತೆರ ಕೇನುವೆರ್. ಅಪಗತ್ತ್ ದುಂಬು ಪನ್ನಗ ಅಪಗ ಈ ವಿಷ್ಣುನ ಮಹಿಮೆ ಅಪಗ ಗೊತ್ತಾಪುಂಡು ಅರೆಗ್ ಪನ್ನಗ ಇಡೀ ಭೂಮಿಗ್ ಒಂಜಿ ಮುಟ್ಟು ಪನ್ನಗ ಆರ್ನ ಪಾದ ಸರಿಯಾಂಡ್ಗೆ ಅಂಚನೆ ಇಡೀ ಆಕಾಶಗ್ ಒಂಜಿ ಮುಟ್ಟು ಪಾದ ಜಾಗ ಸಾಕಾಂಡ್ಗೆ ನನ ಒಂಜಿ ಮುಟ್ಟುನು ಓಲು ದೀವೊಡು ಅಂದ್ ಕೇನುವೆರ್ ಐಕ್ ಆರ್ ಪನ್ಪೆರ್ ಅಂಚಂಡ ಎಂಕ್ ಮೂಜಿ ವರ ಕೊರೊಡು ಒಂಜಿ ವರ ಕೊರೊಡು ಪನ್ಪೆರ್ಗೆ ಈ ಒಂಜಿ ವರ ದಾದ ಪನ್ನಗ ಯಾನ್ ಎಂಚ ಆಳ್ಯೊಂದು ಬತ್ತುದೆನಾ ಅವೇ ರೀತಿ ಈ ಭೂಮಿ ಎಡ್ಡೆ ರೀತಿಡ್ ಇಪ್ಪೊಡು ಐಕ್ ಎಂಕ್ ಮೂಜಿ ದಿನ ಬತ್ತ್ ಪೋಪಿನಂಚಿನ ಒಂಜಿ ಅವಕಾಶೊನು ಈರ್ ಮಲ್ತ್ ಕೊರೊಡು ಅಂದ್ ಪನ್ಪೆರ್ಗೆ ಐಕ್ ವಿಷ್ಣು ಪರಮಾತ್ಮೆ ಆವು ಪಂಡ್ದ್ ಒಪ್ಪುವೆರ್ ಒಪ್ಪುದು ಲಾಸ್ಟ್ಗ್ ಎನ್ನ ತರೆಕ್ ದೀಲೆ ಆ ಪಾದೊನು ಪನ್ಪೆರ್ ಅಂಚ ವಿಷ್ಣು ಪರಮಾತ್ಮೆ ಆರ್ನ ತರೆಕ್ ಈ ಪಾದೊನು ದೀಪೆರ್ ಅಪಗ ಆರ್ ಭೂಮಿಗ್ ಪೋತೆರ್ ಪನ್ಪಿನ ಒಂಜಿ ಕತೆ. ಅಂಚೆನೆ ದುಂಬುಗು ನಮನ ಈ ದೀಪಾವಳಿ ಸಮಯೊಡು ಅರೆನ್ ಮೂಜಿ ದಿನ ಅರೆನ್ ಲೆಪ್ಪುನು ಪಂಡ ನಮ ಮಾತೆರ್ಲ ತೂಲೆ ತುಡರ್ ತೋಜಾದ್ ಬಲಿಯಂದ್ರಗ್ ಪೂ ಪಾಡುನ ಒಂಜಿ ಕ್ರಮ ಉಂಡತೆ ಅವ್ವೇ ಒಂಜಿ ಬಲಿಯಂದ್ರನ್ ಭೂಮಿಗ್ ಲೆಪ್ಪುನಂಚಿನ ಪಂಡ ಉಂದೇ ದಿನ ದಾಯೆ ದೀತೆರ್ ಪನ್ನಗ ಈ ಸಂದರ್ಭೊಡು ನಮ್ಮ ಪಸಿ ಪಸ್ ಪಸಿರು ಪಂಡ ಈ ಹಸಿರು ಪೈರು ಪನ್ಪೆರ್ ಅಂಚ ಈ ನಮನ ಬುಳೆ ಮಾತ ಬರ್ಪುನ ಟೈಮ್ ಅತ್ತೆ ಉಂದು ಮಾತ ಕೋಡಿಡ್ಲ ಪಚ್ಚೆ ಮಂಜೊಲು ಪನ್ನಗ ಪಾಯಾದ್ ದಿಂಜಿದಿನಂಚಿನ ಪೊರ್ತುಡು ಅರೆನ್ ಲೆಪ್ಪೊಡು ಪನ್ಪಿನೆಕ್ ಈ ಈ ಟೈಮುಡು ಈ ಪನ್ನಗ ಈ ದೀಪಾವಳಿ ಟೈಮುಡು ಅರೆನ ಮೂಜಿ ದಿನ ಬಲಿಯೇಂದ್ರನ್ ಲೆಪ್ಪುನ ಒಂಜಿ ಕ್ರಮ. ಉಂದು ಎಂಕ್ ಎನ್ನ ಹಿರಿಯಕುಲು ಪಂತಿನಂಚಿನ ಒಂಜಿ ಪಾತೆರ. ನೆಟ್ಟ್ ತಪ್ಪು ಉಪ್ಪರ್ಲ ಯಾವು ಸರಿ ಉಪ್ಪರ್ಲ ಯಾವು ಕೇನುನಕುಲು ಎಂಚಿನಾಂಡಲ ತಪ್ಪು ಇತ್ತ್ಂಡ ಜಾಸ್ತಿ ಗೊತ್ತಿತ್ತ್ಂಡ ಎಂಕ್ ಬೋಡಾಂಡ ಕಮೆಂಟ್ ಮಲ್ಪುಲೆ ಅತ್ತ್ಂಡ ತಪ್ಪು ಇತ್ತ್ಂಡ ಕ್ಷಮಿಸಾಲೆ. ಪನ್ನಗ ಎಂಕ್ ಎನ್ನ ಹಿರಿಯಕುಲು ಎಂಚ ಪಂತೆರ್ ಯಾನ್ ಅವೇ ರೀತಿ ನಿಕ್ಲೆಗ್ ಪನೊಂದುಲ್ಲೆ. ಅಂಚ ನಮ ತೂಲೆ ಉಂದು ಯಾನ್ ನಿಕ್ಲೆಗ್ ತೂವರೆ ಪನ್ನಗ ಎಂಕ್ ಪನಿಯರೆ ಒಂಜಿ ಉಂದು ಬೋಡತೆ ಐಕೋಸ್ಕರ ಕೋಡೆದ ವೀಡಿಯೋದನೆ ಒಂತೆ ದೃಶ್ಯನು ಪಾಡ್ದೆ. ಬೊಕ್ಕ ಎನ್ನ ವೀಡಿಯೋ ನಿಕ್ಲೆಗ್ ಎಂಚ ಆಪುಂಡು ಇಷ್ಟ ಆಪುಂಡೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ವ್ಲಾಗ್ಸ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಮಸ್ತ್ ವ್ಯೂಸ್ ಕಮ್ಮಿ ಉಂಡು ಯಾನ್ ದಿನಾಲ ಪನೊಂದುಲ್ಲೆ ಆಂಡ ನಿಕುಲು ತೂಪಿನಕುಲು ತೂವೊಂದುಲ್ಲೆರ್ ಎಂಕ್ ಅರ್ಥ ಆಪುಂಡು. ಆಂಡ ತೂವಂದಿನಕುಲು ದಾಯೆ ತೂಪುಜೆರಾ ಎನ್ನ ಪಾತೆರ ಇಷ್ಟ ಆಪುಜ ಅಕ್ಲೆಗ್ ಅತ್ತ್ ಎಂಚಿನ ಪಂಡ್ದೇ ಎಂಕ್ ಗೊತ್ತಾವೊಂದುಜ್ಜಿ. ಅಂಚ ವ್ಯೂಸ್ ಒಂತೆ ಬಾರಿ ಕಮ್ಮಿ ಉಂಡು. ನಿಕಲ್ನ ಫ್ರೆಂಡ್ಸ್ಗ್ ರಿಲೇಟಿವ್ಗ್ ಪೂರ ಲಿಂಕ್ ಶೇರ್ ಮಲ್ಪುಲೆ. ಅಂಚನೆ ಎಂಕ್ ಸಪೋರ್ಟ್ ಮಲ್ಪುಲೆ ಅಂದ್ ಕೇನೊಂದು ಇನಿತ ಕತೆನ್ ಇಡೆಗ್ ಮುಗಿಪುವೆ. ಎನ್ನ ಕತೆ ನಿಕಲ್ನ ಜೊತೆ ಎಡ್ಡೆ ವೀಡಿಯೋಡು ಎಲ್ಲೆ ಬರ್ಪೆ. ಬಾಯ್.